ಮಾತೆರೆಗಳ ನಮಸ್ಕಾರ. ಯಾನಿನಿ ದುಬೈದ ವರ್ಲ್ಡ್ ರೆಕಾರ್ಡ್ ಮ್ಯಾನ್ ಮೇಡ್ ಐಲ್ಯಾಂಡ್ ಫಾರ್ಮ್ ಜುಮೇರಾ ಪೋಂದುಲ್ಲೆ. ಒನ್ಸ್ ಅಗೇನ್ ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್. ಐಲ್ಯಾಂಡ್ ಪೂರ ನ್ಯಾಚುರಲ್ ಐಲ್ಯಾಂಡ್ ಪೂರ ಮಸ್ತ್ ಆಂಡಲ ನಮ್ಮ ಇತ್ತೆ ತೂಪಿನ ಮ್ಯಾನ್ ಮೇಡ್ ಐಲ್ಯಾಂಡ್. ಸಾಧಾರಣ ಒಂಜಿ 5 ಕಿಲೋಮೀಟರ್ ಮುಟ ಒಂದು ಉಂದುಂಡು ದೂರಡುಂಡು. ಆತ ಮಲ್ಲ ಐಲ್ಯಾಂಡ್ ಒಂದು ಮನುಷ್ಯ ಮಲ್ದೆ ಪಂಡ ಒಂದು ವಿಚಿತ್ರ ಅಂತೆ ಪನದಿ. ಸೊ ಪೂರ ಎಂಚ ಮಲ್ದೇರು ಪೂರ ದುಬೈಡ್ RTOದ ಕಾರ್ಡ್ ಮದನ ಬಸ್ ಟ್ರೈನ್ ಪೂರ ಒಂದೇ ಯೂಸ್ ಆಗಿ ಫುಲ್ಲು. ಶಬಾ ಮೆಟ್ರೋ ಸ್ಟೇಷನ್ ಹಿಡ್ದು ಯಾಕೈತೆ ಸೀದಾ ಟ್ರ್ಯಾಂಪ್ ಹತ್ತೋದು. ಟ್ರ್ಯಾಂಪ್ ಮುಪ್ಪ ಸ್ಟೇಟ್ ಬಂದ ಟ್ರ್ಯಾಂಪ್ ಹೋಡು, ಟ್ರ್ಯಾಂಪ್ ಟ್ರೈನ್. ಟ್ರೈನ್ ನಮ್ಮ ಕಾಂಜುಮರ ಬೋಗಿನಾಡ ಶಬಾ ರೈಲ್ವೆ ಮೆಟ್ರೋ ಸ್ಟೇಷನ್ ಜತ್ತದು ಅಲ್ಪ ಟ್ರಾಮ್ ಟ್ರೈನ್ ಪತ್ತೋಡು. ಅಲ್ಪ ಹಿಡ್ದು ನಮ್ಮ ಸೀದಾ ಪಾಮ್ ಜುಮೇರಾ ಜತ್ತದು ಅಲ್ಪ ನಮ್ಮ ಮೋನೋ ರೈಲ್ದು ಪಾಲ್ಮ್ ಗೇಟ್ ವೇಟ್ ಮೋನೋ ರೈಲ್ ಪತ್ತೋಡು. ಜುಮೇರಾ ಹೋಗುದಿಲ್ಲ, ಜುಮೇರಾ ಟವರ್, ಜುಮೇರಾ ಟವರ್. ಟ್ರಾಮ್ ಟ್ರೈನ್ ತೆಂಕಲು ನೆಟ್ಟೆ ಬರ್ತೀನಿ ಬರ್ತೆಂಕಲು ನನ್ನ ಮುಲ್ತೋಡು ತೆಂಕಲು ಪಾಮ್ ಜುಮೇರಾ ಪೋಡ ಅಂಟ ಮೋನೋ ರೈಲ್ ಒಂದೇ ಗೇಟ್ ವೇ ಸ್ಟೇಷನ್ ಮೋನೋ ರೈಲ್ದ. ಇತ್ತೆಂಕಲ್ ಮುಲ್ಪೋಲ್ಲ ಮುಲ್ತುಡ್ದನ ಎಂಕ ಸೀದಾ ಮೋನೋ ರೈಲ್ ಹಿಡ್ದು ಸೀದಾ ಹೂವಾಡೆ ಪೋಂದಿಲ್ಲ. ಅವು ಎಂಕಲ ಲೊಕೇಶನ್ ಅಲ್ಪ ಎಂಕಲ್ ಇತ್ತ ಅವು ಬಿಲ್ಡಿಂಗ್ ಪಾಮ್ ಟವರ್ ಬಿಲ್ಡಿಂಗ್ ಅವು ಇತ್ತ ಮಿತ್ತಬೋದು ಎಂಕಲ್ ಅಲ್ತ ಪೂರ ಕಂಪ್ಲೀಟ್ ಎಂಕಲ್ ವ್ಯೂ ಇತ್ತೆ ಆ ಬಿಲ್ಡಿಂಗ್ನ ಮಿತ್ತಬೋದು ತೂವರೆಗುಲ್ಲ. ಇತ್ತ ಮೋನೋ ರೈಲ್ಡ್ ಫಸ್ಟ್ಗೆ ಪಾಮ್ ಟವರ್ ಪೋಂದಿಲ್ಲ. ಪಾಮ್ ಟವರ್ ಹಿಡ್ದು ಅಲ್ಪ ವ್ಯೂ ತೂದು ಆಡ್ಬೇಕೆಂಕಲ್ ಲಾಸ್ಟ್ಗೆ ಅಟ್ಲಾಂಟಿಕ್ ಪೋಂದಿಲ್ಲ ಮುಂಚೆನೆ ಮೋನೋ ರೈಲ್ಡ್. ಪಾಮ್ ಜುಮೇರಾಗ ಮೋನೋ ರೈಲ್ಡ್ ಪೋಪಿನ ಸಾಧಾರಣ ಗೇಟ್ ವೇ ಹಿಡ್ದು ಅಟ್ಲಾಂಟಿಕ್ ಮುಟ ಲಾಸ್ಟ್ ಎಂಡ್ ಮುಟಲ್ಲ ಸಾಧಾರಣ 35 ದಿರಾಮ್ಸ್ ಕಟ್ ಹಾಕೊಂಡು. ಒಂದು ಬಿಲ್ಡಿಂಗ್ದ ಮಾಡೆಲ್ ಪಾಮ್ ಟವರ್ ಇತ್ತೆಂಕಲ್ ಮುಲ್ತುರ್ದು ಇತ್ತ ಮಿತ್ತುಬಪ್ಪ ಇಂಚ ಮುಲ್ಪ ವ್ಯೂ ತೂಲಿ ನಟೆ ಪಾಮ್ ಜುಮೇರಾದ ವ್ಯೂ ತೂಲಿ ನಟೆ. You go straight, okay. Turn to the right side straight until then there is escalator up on the rooftop. Oh, thank you. So, ನಿಖಿಲ್ ಮಾಲ್ ಉಲಾಡೆ ಪಾಮ್ ಟವರ್ ಕೂಡ ಹಾಕೊಂಡು. ಮುಂದೆ ದ ವ್ಯೂ ಆಫ್ ದ ಪಾಮ್ ಟವರ್. ಪಾಮ್ ಟವರ್ದ ಮಿತ್ ಪೋರೆ 100 ದಿರಮ್ ಟಿಕೆಟ್ ಚಾರ್ಜ್. ಅವೇ ಇಂಡಿಯನ್ ರುಪೀಸ್ ಕನ್ವರ್ಟ್ ಮಲ್ಪುಂಡ 2000 ಹಾಕೊಂಡು. ಪಾಮ್ ಟವರ್ದ ಲಾಬಿಗೆ ಹೋಯ್ದ ಲಾಬಿ. This is your ticket, yes. You show them at the entrance. And this one.
ಮುಲ್ಪ ಪಾಮ್ ಐಲ್ಯಾಂಡ್ದ ಕನ್ಸ್ಟ್ರಕ್ಷನ್ ಎಂಚ ಮಲ್ದೇರು ಬಂದು 3D ಫ್ಲೋರ್ ಸ್ಕ್ರೀನ್ ಶೋ ಮಲ್ತದ್ದು ಮುಲ್ಪ ತೋಜ ಒಂದುಲ್ಲೇರು. ಈ ಐಲ್ಯಾಂಡ್ ಮಲ್ಪರೆ ಸಾಧಾರಣ ಸಮುದ್ರದ 10 ಕಿಲೋಮೀಟರ್ ದೂರೋಡು ಕಾಣ್ತದ್ದು ಇಡೆಗೆ ಪೊಯ್ಯ ಕಣದ್ದು ಪಾಡ್ದೇರು. ಇಡೆಗೆ ಸಾಧಾರಣ 94 ಮಿಲಿಯನ್ ಕ್ಯೂಬಿಕ್ ಮೀಟರ್ ಪೊಯ್ಯ ಇಡೆಗೆ ಯೂಸ್ ಮಲ್ದೇರು. ಈ ಐಲ್ಯಾಂಡ್ ಸಾಧಾರಣ 40,000 ಜನ ವರ್ಕರ್ಸ್ನಾಗಲು ಸ್ವಲ್ಪ ಕೆಲಸ ಮಲ್ದೇರು. ಅಂಚನೆ ಈ ಐಲ್ಯಾಂಡನ್ನು ಆಜಿ ವರ್ಷಡು ಕಂಪ್ಲೀಟ್ ಮಲ್ದೇರು. 2001 ಹಿಡ್ದು ಸುರೈನ 2006 ಕಂಪ್ಲೀಟ್ ಆತಂಡು. ಇತನ್ ಪಾಮ್ ಟವರ್ದ ಮಿತ್ತು ಹೋಗೋದಿಲ್ಲ. ಲಿಫ್ಟ್ ಸಾಧಾರಣ ಒಂದು 52 ಫ್ಲೋರ್ಡು. ಇತ್ತೆ ನನಗೆ ಪಾಮ್ ಟವರ್ದ ಪಾಮ್ ವ್ಯೂ ತೋಚ್ಪೋದಿಲ್ಲ. ಈ ಐಲ್ಯಾಂಡ್ ಮಲ್ಪೆರೆಗೆ ಇಂಜಿನಿಯರ್ಸ್ ನಗರಿಗೆ ಒಂಜಿ ಮಲ್ಲ ಟಾಸ್ಕ್ ಆದಿತ್ತಂಡು. ಇನ್ನೊಂಜಿ ವರ್ಲ್ಡ್ ರೆಕಾರ್ಡ್ ಐಲ್ಯಾಂಡ್. ಒಂದು ಪೂರ ಎದುರು ಪೂರ ತೋಜನ ಫುಲ್ಲು ಲಕ್ಸುರಿ ವಿಲ್ಲ ನೆಟ್ ಪ್ರೈವೇಟ್ ಬೀಚ್ ಅಂಚನೆ ಪ್ರೈವೇಟ್ ಯಾಚ್ ಪೂರ ಪ್ರೈವೇಟ್ ಅದೇ ಉಂಟು ವಿಲ್ಲದ ಎದುರುಡು. ಮುಲ್ಪ ಲಕ್ಸುರಿ ವಿಲ್ಲಾಸ್ ಶಾಪಿಂಗ್ ಸೆಂಟರ್ ಅಂಚನೆ ಹೋಟೆಲ್ಸ್ ರೆಸ್ಟೋರೆಂಟ್ ದಾದ ಉಂಡು ದಾದ ಇಜ್ಜಿ ಬಂದಿಜ್ಜಿ ಮಾತಲುಂಡು ಈ ಐಲ್ಯಾಂಡ್. ತೋಜುನಾ ರೂಪೇಶ್ವರ ಎಂಚ ನಮ್ಮ ಪಾಮ್ ಟವರ್ ಒಂದು ಭಾರಿ ಸೂಪರ್ ತೂಪಿನಂಚಿನ ಪ್ಲೇಸ್ ಲೈಫ್ ಹೊರ ನಿಗಲು ಪಾಮ್ ಟವರ್ ಬರೋಡೆ ಒಂದು 360 ವ್ಯೂ ತೂವಡೆ ನಿಗಲೆಗ ಪಂಡ ನಿಗಲೆಗ ಗೊತ್ತಾ ಒಂದು ಅವ್ ನಿಗಲು ರಿಯಲ್ ಆದ ಮೂಲ ಬತ್ತದು ನಿಗಲು ಅವನ್ ಎಕ್ಸ್ಪೀರಿಯನ್ಸ್ ಮಾಡ್ತಾರೆ ನಿಗಲು ಆಯ್ತಾ ಫೀಲ್ ಗೊತ್ತಾಗ್ಬೋದು ಎಂಕಲ್ ಏತ್ ಎಕ್ಸೈಟ್ಮೆಂಟ್ ಉಲ್ಲ ನಿಗಲಿಗೆ ಗೊತ್ತಾವ್ ಅಂಚನೆ ನಿಗಲು ಬತ್ತನ ನಿಗಲಿಗೆ ಅವೇ ಫೀಲ್ ಅವೇ ಎಕ್ಸೈಟ್ಮೆಂಟ್ ನಿಗಲಿಗೆ ಆಪನ್. ಥ್ಯಾಂಕ್ ಯು. ಮಸ್ತ್ ಎಡ್ಡೆ ಲೊಕೇಶನ್ ಅಂತ ನೋಡಿ ಮಾತಾಡ ಬಲ್ಲೆ ನಿಗ್ರಿ ದುಬೈ ಬತ್ತೆಡು ನೀನು ಮಾತ್ರ ಮಿಸ್ ಮಲ್ಪಡ್ಸಿ ನಿಮಗೆ ಮಾತ್ರ ಬತ್ತೇ ಬಲೆ ಓ ಅಲ್ಪ ತೋಜನಿಗೆ ಐನ್ ದುಬೈ ಒಂದು ಐನ್ ದುಬೈದ ವೀಲ್ ಮಲ್ಲ ವೀಲ್ ಉಂಟಪ್ಪ ಐನ್ ದುಬೈ ನಾನಾರ ಪೋಯಿನದೇನ ಅಲ್ಪ ಐನ್ ದುಬೈ ನಿಗಲ ಈಗ ವೀಲ್ ಹಿಡಿದು ಅಲ್ತ ವ್ಯೂ ಪೂರ ತುಷ್ಪ ಮುಲ್ಪುರ ಮಲಮಲ್ಲ ರೆಸ್ಟೋರೆಂಟ್ ఒక ವಿಲ್ಲಾಸ್ ಪೂರ ಅಲ್ಪ ಉದಟುಪ್ಪನ ಪೂರ ವಿಲ್ಲಾ ಪೂರ ಓ ಮುಲ್ಪದಾನ ಓ ಆ ಸೈಡ್ದಾನ ಶಾರುಖ್ ಖಾನ್ನ ವಿಲ್ಲ ಉಂಟು ಮುಲ್ಪ ಶಾರುಖ್ ಖಾನ್ 121 ಸೀದಾ ಮುಟ್ಟದು ಇಡ ಈ ಪಾಯಿಂಟಿಗೆ ಬರ್ತಾ ಮುಲ್ಲ ಅಟ್ಲಾಂಟಿಕ್ ಹೋಟೆಲ್ ಈ ಕಡೆ ತಿರುಗಿ ಪೂರ ಸಾಕಾಗ್ತದೆ. ಪಪ್ಪ ಜಾನ್ ಪಿಜ್ಜಾಗೆ ಹೋಗಿದ್ದ ಓಕೆ ಏನು ಉಂಟಂದು ಸ್ಪೈಸಿ ಚಿಕನ್
ಎಂಕಲ್ ಮೋನೋರೈಲ್ ಕೂಡ ಅಟ್ಲಾಂಟಿಕ್ ಲಾಸ್ಟ್ಗೆ ಅಟ್ಲಾಂಟಿಕ್ ಹೋಟೆಲ್ ಪೋಂದಿಲ್ಲ. ಅಟ್ಲಾಂಟಿಕ್ ಹೋಟೆಲ್ ಎದುರುಡೆ ಪುನಃ ಕುಡಂಜಿ ಒಂದು ತೂಪಿನಲ್ಲಿ ಮುಂದೆ ರಾಯಲ್ ಅಟ್ಲಾಂಟಿಕ್ ಹೋಟೆಲ್. ಈ ಏರಿಯಾ ಪೂರ ನೆಟ್ಟ ಜಾಸ್ತಿ ಪುಣೆ ಟೂರಿಸ್ಟ್ನಾಗ್ಲು ಒಂದು ಟೂರಿಸ್ಟ್ದನೇ ಏರಿಯಾ. ಈ ಸೈಡ್ ಬತ್ತು ನಮ್ಗೆ ಪೂರ ಒಂದು ರಾಯಲ್ ಏರಿಯಾ. ಮುಲ್ಪ ಪಾಪ್ಯುಲರ್ ಸ್ಕೈ ಡೈ ಬೊಕ ವಾಟರ್ ವರ್ಲ್ಡ್, ಡಾಲ್ಫಿನ್ ಶೋ, ಜೆಟ್ ಸ್ಕೀ, ಹೆಲಿಕಾಪ್ಟರ್ ರೈಡಿಂಗ್, ರಾಯಲ್ ಆ್ಯಚ್ ಡಿನ್ನರ್ ಒಂದು ಮಾತ ಫೆಸಿಲಿಟೀಸ್ ಪೂರ ಮುಲ್ಪ ಉಂಡು. ಹಣ ಮಾತ್ರ ಕೈಟ್ ಕಾಸು ಬೋಡಾತಿ. ಈ ಏರಿಯಾ ಪೂರ ಮಸ್ತ್ ಕಾಸ್ಟ್ಲಿ. ಒಂದೇ ಅಟ್ಲಾಂಟಿಕ್ ಹೋಟೆಲ್ ಇತ್ತಾನೆ. ಈ ಹೋಟೆಲ್ದ ಉಲಯ ಪೋಪೆ. ಸೊ ನಿಗಲೆ ಉಲಯ ಪೋನಾಗ ನಂತರ ಹೆಂಗೆ ಡೌಟ್ ಉಂಡು, ಕ್ಯಾಮರಾ ಯೂಸ್ ಮಲ್ಪೆರೆ ಬಿಡ್ಪಿನ ಡೌಟು. ಈ ಅಟ್ಲಾಂಟಿಕ್ ಹೋಟೆಲ್ಗೆ ಒಂದು 5 ಸ್ಟಾರ್ ಹೋಟೆಲ್, ಲಕ್ಸುರಿ ಹೋಟೆಲ್. ನೆಕ್ ಪರ್ ಡೇಗೆ ಒಂದು ದಿನಕ್ಕೆ ಖಾಲಿ 60,000 ರುಪೀಸ್ ಉಂಟು ಒಂದು ಡೇಗೆ ಖಾಲಿ. ಪೂರ ಕಲ್ಲು ಪೂರ ಮುಲ್ಪ ಸಾಧಾರಣ ಔಟರ್ ವಾಲ್ಗೆ ಸಾಧಾರಣ 1 ಲಕ್ಷ ಕಲ್ಲು ಪಾಡ್ದಿರು. ಮುಲ್ಪ ಒಂಜಿ ಕಲ್ಲು ಸಾಧಾರಣ 6 ಟನ್ ಉಂಡು. ಈ ಕಲ್ಲನ್ನು ಸಾಧಾರಣ UAE 14 ಕಟ್ಟೆ ಹಿಡ್ದು ಕಲ್ಲನ್ನು ಕನದಿರು ಹಿಡಿಗೆ. ಈ ಪ್ಲೇಸ್ ಒಂದು ಅರ್ಧ ಗಂಟೆ ಉಂತುಂಡೆ ಅವನಿಗೆ ವರ್ಲ್ಡ್ದ ಕಾಸ್ಟ್ಲಿಯೆಸ್ಟ್ ಕಾರ್ ಪೂರ ಮುಲ್ಪನೆ ಎತ್ಕೊಂಡು ತಿಕ್ಕೊಂಡು ರಾಯಲ್ಸ್ ರಾಯ್ಸ್, ಲಂಬೋರ್ಗಿನಿ, ಫರಾರಿ, ಜೀಪು, ಜಾಗುವಾರ್, BMW. ಈ ಹೋಟೆಲ್ದ ಒಳಗಡೆ ಆ್ಯಕ್ಚುಲಿ ಕ್ಯಾಮರಾ ಅಲೌಡ್ ಮಾಡ್ತಿದ್ದೀರಿ. ಸೊ ಎನ್ನ ಮೊಬೈಲ್ ಕೆಲವು ಇಂಚ ವೀಡಿಯೋಸ್ ಕೂಡ ಗೆತ್ತೆ. ಆ್ಯಕ್ಚುಲಿ ದುಬ್ಬು ಪೋಯ್ಲಕ್ಕೇ ಬೊಕ್ಕ ಮೊಬೈಲ್ ಇಡ್ಲ ವೀಡಿಯೋಗ್ರಫಿ ಮಲ್ಪರೆ ಬುಡ್ಜೇರು. ಸೊ ನಾಟ್ ಅಲೌಡ್ ಅಂತ ಬಂದಿರು ಅಂಚಂದಿಗೆ ಕ್ಯಾನ್ ಮುಲ್ತ ವೀಡಿಯೋಸ್ ಪೂರ ಪಾಡ್ರೆ ಆವಂದಿಜ್ಜಿ. ಈಗ ಓನಾದಿಡೆ ಪತ್ತು ಪುನನಿಗೆ ಗೊತ್ತಾಪು. ಈ ಅಟ್ಲಾಂಟಿಕ್ ಹೋಟೆಲ್ ತೂವರೆಗೆ 2 ಕಣ್ಣು ಯೋಜಿ 10 ಪತ ಮುಲ್ಪ ತೂವರೆಗೊಂಡು ಅಂಚನೆ ದುಬೈದ 4 ಹೊಸ ಜಾಗದ ಬಗ್ಗೆ ನಿಗಲಿಗೆ ಎಕ್ಸ್ಪ್ಲೋರ್ ಮತ್ತೊಂದಿರ್ತವೆ. ಅದ ಮುಟ ಟಾಟಾ ಬಾಯ್ ಬಾಯ್.